ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಮಲ್ಲಿಗೆ ಮತ್ತು ಕೊಯ್ದಾಣ ಚಾಪಾರ್ದು ಮಲ್ಲಿಗೆ ಕೊಯ್ಯರೆ ಬರ್ತೀನಿ. ಕಾಂಡನೆ ದೊಂಬು ಬೈದು ನೀನು ಜೋರು ದೊಂಬು. 2 ದಿನ ಬರ್ಸ ಬರ್ತದ ಅಂದು ಯಾನ್ ವೀಡಿಯೋ ಸ್ಟಾರ್ಟ್ ಬಂದಿದ್ದು ಗೊತ್ತು. ತೇರೆದ ಕಾಯಿ ತುಲೆ ನೇರಳೆ ಪರ್ನದಲಕ ಇಡೀ ಮರಟುಂಡು. ಅಂದೆ ದ್ರಾಕ್ಷಿದ ಗೊಂಚಲ್ಲಕ ಇಡೀ ಮರಟುಂಡು. ತೇರೆದ ಕಾಯಿ ಫುಲ್. ಪಕ್ಕಿಲೆಗಂತೂ ಹಬ್ಬನೇ. ಮಾತಾ ಪಕ್ಕಿಲ್ಲ ಬತ್ತು ಕುಲ್ಲುವ ನೆಟ್ಟು ತಿನಿಯರೆ. ಒಂಜಿ ಗೆಲ್ಲುಡ್ಲ ಇಜ್ಜಿಂದಿಜ್ಜಿ. ಅವೇ ನಮ ತಿನ್ಪಿನ ಫ್ರೂಟ್ಸ್ ಅಂಡ ಇಂಚ ಆತಂದು. ಅವು ಬೂರ್ದ ಪರ್ಪಲ್ ಕಲರ್. ನೆಲ್ಲ ನಾನೈತೆ ಒಂಜಿ ಬರ್ಸ ಬತ್ತಂಡೆ ಈ ರೋಡ್ ಫುಲ್ ಕಲರ್ ಆಪುಂಡು. ನೇರಳೆ ಕಲರ್ ಆಪುಂಡು. ನೆತ್ತೊಂದು ಕಾಯಿ ತೀರ್ತು ಬೂರ್ದು. ವರ್ಷದೊಳಗೆ ದೈಕ್ ಪತ್ತನೆ ಜಾಸ್ತಿ ಆಯ್ನೆ ಗೊಬ್ಬೊಂದಿಲ್ಲ. ಯಾವ ಈ ಸೈಡ್ ಯಾವ ಅಲ್ಲ ಅಲ್ಲ ಐಕ್ ಮೆಲ್ಲ ವರ್ಷು ವರ್ಷು ಐಕ್ ಮೆಲ್ಲ ಐಟೆ. ಎಲ್ಲಿ ದೈಕು ಲಿಪ್ಪುನತ್ತ ತುಲೆಗೆ ಮುರಣಿ ಬರ್ಸ ಬತ್ತದ ಅಂದ್ ಮಸ್ತ್ ಆತುಂಡ. ನೆಟ್ಟಲ ಆತುಂಡ, ಅಲ್ಪದ ಇಟ್ಲ ಆತುಂಡ. ನೆಟ್ಟ ನಾಲ್ ಐಟ್ ನಾಲ್ ಇತ್ತೆ ನೆಲ ಗುಲಾಬಿ ಲಂಚನೆ ಮಸ್ತ್ ಆಪುಂಡು. ಎಲ್ಲದ ವೈಟ್ದ ಮೂಲೊಂಜಿ ಎಲ್ಲದ ನೆಲ ಗುಲಾಬಿ ಉಂಡಲ್ಲಿ. ಅಲ್ಲ ನೀರುಡು ಗೊಬ್ಬುಂತುಲೆ ಯಾವ ಇತ್ತೆ ನಿಕ್ ದಾದೆಕ್ ಅಲ್ಪ. ಗುಲಾಬಿದ ದೈಜ ಗುಲಾಬಿ ದೊಡ್ಡ ಮಲ್ಲ ಉಂದು ಜಾಸ್ಮಿನ್ ದೈ ಉಂಡು. ನೆಟೆ ಆತ ನಾಲ್ ಒಂಜಿ ಅಡೆಗೆ ಬಾಡ್ದು ಎಂಕಲೆತ ದೈಕ್ಲೆ ನೀರು ಪತ್ತಾರುಂಡು. ಇಂಚಿ ಅಂಚಿಡ್ದು ಆಯ್ ಪತ್ತೊಂದುಲ್ಲ, ಇಂಚಿಡ್ದು ಯಾನ್ ಪತ್ತುವೆ ಗೊತ್ತಾಂಡಿತ್ತೆ ಕಲ್ಕುವೆ ಆಯನೆ ಪತ್ತಾರೆ. ಲೀಚು ಲೀಚು ಲೀಚು, ಗುಡ್ ಮಾರ್ನಿಂಗ್. ಇದು ಬಿಗ್ ಬಾಸ್ the ಜೈಲಿಗೆ ಪೋತಾರಾ? ಆ ಬಿಗ್ ಬಾಸ್ ತಂಗಿ ಪಾಡ್ದಾರು. ಹಾ ಬಲ್ಲೆ ಇಂದಾ ಇಂದಾ ಮೂಲು ಇಂದಾ ದೊಡ್ಡಮ್ಮನ ಕೈಟ್. ಲವ್ you. O love you ಬೂರ್ನತ್ತ love you by ಪಾಡ್ರಿ ಅಲ್ಲಿ. ಹ್ಞೂ ಚೋಕುಂಡತ್ತೆ ಕಲ್ಲರ್. ಮೀನ್ ತೊಂಡರಾ ಅಲ್ಲ ಮೀನ್ ಬರ್ತೀನಿ ಶೇಖರಮ್ಮನ. ಆವಾವು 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 ಆವಾವು. ಹ್ಞೂ ಮೀನ್ ಮೀನ್ ಮೀನ್. ಹ್ಞೂ ಎಂಕ್ಲ ಮರತ ಕುಕ್ಕು ಬೋರ್ದುಡು ಪರ್ನದ್ ಬೋರ್ದಿನ ವರ್ಷ. ಯಾನ್ ತೊಯ್ನಿ ಯಾನ್ ತೊಯ್ನಿ ಅದೇ ಕುಕ್ಕು ಕುಕ್ಕು ಬಲ್ಲೆ ಕುಕ್ಕು ಕುಕ್ಕು ಪರ್ನದುಂಡು. ಎಲ್ಲ ಎಲ್ಲ ಆಗ್ತದೆ ಇತ್ತು ತಿಂತ. ಪರಿಮಳ. ಮುರುಗನ. ದಾದ ಅನ್ಪುಗ. ಮೂರ್ಗೆ. ಹಾ ವಾವ್, ಮುರುಗನೆ ತಿಂತಾನೆ. ವಾವ್, ಯಮ್ಮಿ ಯಮ್ಮಿ ತಿಂತಾನೆ. ಉಂಡೆ ಅಕ್ಲ ಮರ ದಾದೆಪ್ಪು ಹೂವು ಇಷ್ಟ ಒಂದು ಇಷ್ಟನೇ. ಆಮೇಲೆ ಶುಗರ್ ಹೊಡ್ಚಿ. ಅಲ್ಲಪ್ಪ ಇದೆ ಕೊರ್ಪಿನ ಬುರ್ಚಿಗೆ. ಓ ಪಂದ್ರಿ. ಇದೆ ಕೊರ್ಪಿನ ಬುರ್ಚಿಗೆ ದಾದ ಬೋರ್ಡೆ ಅಕ್ಕ ಪಂಡೇರು ಕೊರೊಚ್ಚು ಬಂಡಲ್. ದಾದವು ಚೀಪೆಪ್ಪುಂಡ. ವಾವ್. ತೂಪೆ. ನೆಕ್ಕರೆ ಕುಕ್ಕು ಗಾಯ್ಸ್, ನೆಕ್ಕರೆ ಕುಕ್ಕು ನನ್ನ ಫೇವ್ರೆಟ್. ಇತ್ತ ಪರಿಮಳಲ ಇಷ್ಟ, ಕುಕ್ಕುಲ ಇಷ್ಟ. ಯಮ್ಮಿ ಯಮ್ಮಿ. ಒಂಜಿ ಕುಕ್ಕು ಜಾಲ ಮಸ್ತುಲ್ಲ. ಅವೇನು ಇಂಚ ಮಂತಾರ ಮತ್ತೆ ಅವೇನು ಎಲ್ಲಿ ಪೀಸ್ ಮಂತ್ ಕಟ್ಟಾಗ್ಲಿ. ಪುರಿ ಮೀನಿ ಉಂಡಮ್ಮ. ದಾಲ್ ಹೆಚ್ಚು ಅವು ಬರ್ಸ ಪೂರ್ಣದೆ ಪುರಿ ಪೂರ ಆಪಿನ್. ಇತ್ತೆ ಇತ್ತೆ ಪುರಿ ಪೂರ ಆಪುಚಿ ಉಂಟುಲೆ ಕಟ್ ಮಲ್ಪೆ ಕೊರ್ಪೆ. ಎಂಬೆ ಉಂಡತ್ತ ಕೆಕಾಡು ಕಾತು. ದಾದಕ್ಕೆ. ಆಯ್ಕೊಂದು ಚೋಲಿದ ಎತ್ತುಕೊರಡಿಕೆ ಚೋಲಿದ ಎತ್ಕೊರ್ರೆ ಆಪುಜಿ ಮೆತ್ತೆ ಚೋಲಿ ತಿನ್ಪುಣವ. ಚೋಲಿನ್ ತಿನ್ಪುನ್ ಅವ ತಿನ್ನೋಡು ಅವ. ಈ ಆಪಲ್ ಎಲ್ಲ ತಿನ್ನೋಡು. ಹಾ ತಿನ್ನೋಡು. ಮುಕುಲ ಜನ ಮಂಗನಕ್ಕಿಲ್ಲಕ್ಕ ಅಂತ ಒಂದು ರೆಕಾರ್ಡ್ ನಿಂಚ ಲಾಗಿ ಒಂದು. ಲಿಶು ಎಂಚ ಉಂಡು? ಲಿಶು ಚೀಪೆಂಡ? ಒಂಜಿ ಪಪ್ಪಾಗ ದೆಪ್ಪು. ಲಿಶು ಎಂಚ ಉಂಡು? Sweet, yummy yummy yummy. ನಿಕ್ಲ ದೊಡ್ಡಾಗ್ಲ ಪಪ್ಪ ಕೊಂಡಿದ್ದೆ ಸ್ವೀಟ್. ಹ್ಮ್. ಕುಕ್ಕುದ ಟೇಸ್ಟ್ ಎಂಚೆತ್ತನ್ ಪಂಡ ಕುಕ್ಕು ತಿಂದಿದ್ದ ಮರ ತುಪ್ಪಿನ ಕೂಡ ಉಂಡಾ ಅಂದ್ ಉಂಡೆ ಬಾಬಾ ಉಂಬೆ ಇದು ಕುಡೊಂಜಿ ಬೂರ್ಂಡ ಅಂದ್ ನನ್ನ ಬತ್ತ ಇದು ಕಾಣೆ ಬರ್ಪರದು ತೂಲೆ ಬೂರ್ದುನ ತೂಲೆ ಅವೇ ಅವೇ ಮಗ. ಹಾ ಯಾನತೆ ತರೆ ಕಟ್ಟನಾಗ ಅಂಚೆ ತುನ ಕುಕ್ಕು ಶೋಕಿತ್ತನತೆ ಇಂದುತ್ತಲ್ಲ ಕೊರಂಟು ತಿನ್. ಹ್ಮ್ ಮೊಕ್ಕಲು ಕುಕ್ಕು ಪರ್ನದನ್ಗೆ ಮರಟ್ ರಡ್ಡ್ ಕೊಯ್ಯಾರೆ ಬಿದ್ದಾಡ್ನಿ. ರಾಜಾ ನೀ ಚೆಕ್ಕುಣ ಚೆಕ್ಕುಣ ಇಜ್ಜೆ ಮಗ. ಓ ಓ ಬಕ್ಕಿತ್ತ ದಾದಾ ಅನ್ಪುನು ಬಾಲ. ಏರೆಗೆ ಕುಜ್ಜಿಗೆ ರಾಜಾಗ ನನಗೆ ಈಗ ರಾಣಿಗ ಕೊಡ ರಾಣಿ ತಿರ್ಗಾರೆ ಪೋತಿನ ಅಲ್ಲಿ ಇಜ್ಜಣ್ಣ ತೆಪ್ಪು ದಾನಕ್ಕೆ ಏನಲ್ಲಿಗ ರಾಣಿಡ ದಾಯ್ ಪೋತಿನ ಕೇನು ಕಲ್ಕಚ್ಚಿ. ಆ ಬೂರ್ನ ಬಲೆ. ಹಾ ಹಾ ಮೆಲ್ಲ ಮೆಲ್ಲ ಮೆಲ್ಲಪ್ಪ ಮೆಲ್ಲ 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 ಉಂತಲೆ ಉಂತಲೆ ಮೆಲ್ಲ ಮೆಲ್ಲ. ಹಾ ಮೆಲ್ಲ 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 ಲಿಚು ದಶ್ಮಲೆ ಕುಕ್ಕು ದಶ್ಮಲೆ ಪರ್ಂದ ಅಂದ. ಆ ವಾವ್ ಚಟ್ನಿ ಮನ್ಪುಗಾನ ಮಧ್ಯಾಹ್ನದ ವನಸ್ಸಿಗೆ. ಆ ಕಜಿಪ್ ಮನ್ಪುಗಾನ ಚಟ್ನಿ ಅನ್ಪುಗ ಯಾನಿಕ್ಲೆ ಒಂದೊಂದು ಪೀಸ್ ಕೊರ್ಪೆ ಮೂರ ಅವು ಪರ್ಂದ ಅತ್ತ ಗೊತ್ತುಜ್ಜತ್ತ ಸ್ವಲ್ಪ ಇಜ್ಜಿಯಾ ಕಾಯಿ ರಡ್ಡಲ್ಲ ಕಾಯಿ ಅಮ್ಮ. ಹಾ ಎಲ್ಲ ಪರ್ಂದಾಡವೇ ರಡ್ಡಲ್ಲ ಕಾಯಿ ಎಲ್ಲ ತಿನ್ಕವೇ ಎಲ್ಲ ಇಚ್ಚಿ ಮಗ ಕಾಯಿ ಮುಟು ತುಲ್ಲೆಗೆ ಎಲ್ಲ ತಿನ್ಕ ಇಚ್ಚು ಒಂಜಿ ಪಂದು ಇಜ್ಜಿ ಕೊನು ಉಲ ಗುಂಡಿಗೊಂಜಿ ಬೂರ್ದುಂಡು. ಅಂದೆ ಬೂರ್ದುಂಡು ಬೂರ್ದು. ರಡ್ಡೆ ತಿನ್ನತ್ತ ಇಟ್ಟು. ಒಂಜಿ ಗುಂಡಿಗೆ ಬೂರ್ದು. ಒಂಜಿ ಗುಂಡಿಗೆ ಇತ್ತೆ ಕುಕ್ಕು ಒಂಜಿ ರಡ್ಡು ದಿನ ಬೋಡತ್ತಂಡ ಎಲ್ಲ ಪರ್ಂದಾರ್ಲೆ ಅವ ಪನೇರ ಅಪ್ಪು ಜೈನ ತಾರಿಟ್ಟು ದಿಯಾರೆ ಕೊನೊಂದುಲ್ಲೆ ಕಾಯಿ ಕುಕ್ಕು ತಿನ್ನ ವೇಸ್ಟ್ ಪುಳಿ ಇಪ್ಪುಂಡು ವರ್ಷ ಪರ್ಂದಾಡ್ ದೀಲ ಅರಿತ್ತಿಟ್ಟು ಅರಿತ ಡ್ರಮ್ ದಿಲ್ಲ ಕೊನು. ಆ ಒಂಜಿ ಆಯ್ಡ ಕೊರು ಆಯ್ದಿಪ್ಪೆ ಡ್ರಮ್ ಮುದ್ದಲೆ ಕೊರು. ಹಾ ಆ ದಿಲ್ ಅಂದ್ ಮಗ ಎಲ್ಲ ಪರ್ಂದಾಡ್ ಅರಿಟ್ಟು ದಿಲ್ಲೆ ಕೊನಲ್ಲೆ ರಾಜನ ಬೊಡೆದಿ ಕೋಡೆ ಇಜ್ಜಾಂಡ್ ಕಾಣೆ ಪೋತಿನಾಲ್ ಬಯ್ಯ ಮುಟ್ಟ ನಾಡ್ದು ನಾಡ್ದು ಸಾಕು ಮೊಕ್ಲೆಗ್ ವರ್ಷಗ್ಲ ವರ್ಷನ ದೊಡ್ಡಾಗ ಲಿಶುಲ ನಾಡ್ದೆ ಸಿತ್ ಅಂದ್ ಅವ ಹಾಳಾತನ್ ತೋಜುಡು ಅಲ್ಲ ಆಯ್ತು ದೀಲ ಪೋ ಲಿಚು ಅಲ್ಲ ಅರಿತ ಡ್ರಮ್ಮುಡು. ಬೊಕ ಬಯ್ಯಾಡ್ ಬೈದಾಲ್ ಮೂಲ್ ರಾಣಿ ಒಲ ತಿರ್ಗಾರೆ ಪೋತೀನಿ. ಆ ಒಂದು ಮೂಜಾರ ಮಕ್ಳು ಕೂಡ ಒಂಜಿ ಕಡೆಗೆ ಪೋನಾಗ ಅಲ್ಪ ಇತ್ತಲ್ಲಿಗೆ ಬೊಕ ಎತ್ತೊಂಕ ಅಂತೇರು ಎಡಾಯ್ತು ನಾವು ಸೀತಾಫಲ ತುಲಾ ಲಿಚು ಕಾಯ. ಲಿಶು ಸೀತಾಫಲ ಕೊಯ್ಯರ ಬತ್ತಿನ ಕುಕ್ಕಾಂಡ ಕಲ್ಲದ ದಿಕ್ಕು ಕಲ್ಲದಕ್ಕಣ್ಣ ಪುಜಿ. ವರ್ಷ ತಟ್ಟಿಗೆ, ವರ್ಷ ತಟ್ಟಿಗೆ. ಲಿಶು ಇತ್ತ ಸೀತಾಫಲ ಕೊಯ್ಪೆ. ಎಕ್ಕುಂಡು ಎಕ್ಕುಂಡು ಉಂಟು. ಏ ಲಿಶು ಕೊಯ್ಯ ಅಂದಲ್ಲೇ. ಪೀಂಟಾಂಡ ಅಂಡ್ ಪೀಂಟಾಂಡ ಕೊಯ್ಯೆ ಕೊಯ್ಯೆ. ತೂಪಾವ್ ಲಿಶು, ತೂಪಾವ್ಗೆ ಕೊಯ್ಯೇನ ಲಿಶು, ತೂಪಾವ್ಗೆ ಕೊಯ್ಯಿನ. ಒಂದು ನೂರಿಯರ ಹಾಕುದು ಎಲ್ಲ ಇನ್ನ ಬ್ಯಾಗ್ ಜಿಲ್ಲಿ ಇದೆ ಗಾಡಿ ಫೋನಲ್ಲಿ ಇಲ್ಲ ಅಮ್ಮಲ್ಲ ತಿಲ್ಲರೆ ಬ್ಯಾಗ್ ದಿಯರೆ ಪೋ ಸಿಗ್ತಾ. ಕೊರ್ ಕೊರ್ ಕೊರ್, ಹೆಂಗ್ ಕೊರ್ ಹೆಂಗ್ ಕೊರ್, ನಿಕ್ ಕೊರ್ಚಿ ಅಮ್ಮಾಗ್ಲ ನಿಕ್ಲ ನಾವು. ಹ್ಮ್. ಕೊರ್ಗೆ ಲೀಚು ಕೊರ್. ಏ ನಿಕ್ ಬರ್ಚಮ್ಮೆ, ನಿಕ್ ಬರ್ಚ ಲಿಶು. ಆ ಈ ಕೊಯ್ನಾತ, ಈ ಕೊಯ್ನಾತ ಕೇನ್ಗೆ. ಹಾ ಇಡ ಕೇನ್. ಹಾ ಇಪ್ಪಡ. ಕೈ ಕೈ ಹಾಕ್ಯಾರೆ ಬರಲಿ ಲೀಚು. ಅಕ್ಲು ಬೇಕರಿ ಪೋದು ಸ್ವೀಟ್ ಕನ್ನಡವೇ. ಹ್ಞೂ, ಉಗುರಗ್ಗೆರಲ್ಲಿ ఒక ಟೊಮೆಟೊ ಕನ್ನಡ ನಮಗೆ ಸಾರು ಇಲ್ಲದಾದ ಸ್ವೀಟ್ ಬೋರ್ಡ್. ಕಾಜಾ ಕಾಜಾವಾದ ಸ್ವೀಟ್ ಯಾವ ಕಾಜಾವ? ಮಿಕ್ಸ್ ಆವ. ಮಿಕ್ಸ್ ಪ್ಯಾಕೆಟ್ ಆದಿಪ್ಪುಜ ಅಂದದೆ ಗೊತ್ತಜ್ಜಿ. ಪ್ಯಾಕೆಟ್ ಪ್ಯಾಕೆಟ್ ಆತಿನ ಪತ್ತಂಬರಡೆ. ರಡ್ಡ್ ಕಾಜು ಒಂಜಿ ಮಾಲ್ಪುರಿ. ಹ್ಮ್, ಅಕ್ಕ ಟೊಮೆಟೊ ಅಲ್ಲ ನೀರುಳ್ಳಿ ಕನ ಸಾರು ಮನ್ಪುಗ. ಪೊಕ ಸ್ವೀಟ್ ಕನ ಬೇರಿಗೆ ಬೇಕರಿ ನಿಕ್ಲೆ ತಿನ್ನಿಯಲ್ಲವೇ. ಬಾಯ್ ಮಂಪ್ಲೆ ಲಿಚ್ಚು. ನರ್ಪುಚ್ ಪೋಪನಾ ಪೋಪನಾ ಪೋ ಪೋ. ಅನ್ನ ಪತೊನ್ನೆರ್ ಬಲ. ಆ ಎದುರುಡು ಉಂತುವೆಗೆ ಆ ಉಂತಡ ಗ್ರಿಪ್ ಆಪುಣ ಉಂತು ಪೋ ಅಕ್ಕನ. ಗಟ್ಟಿದವ ಚಪ್ಪಲ ರಪ್ಪ ಪಾಡಂಬಲ್ಲ. ರೆಜಿನ ಪೋಪುಜೆ ವರ್ಷುಲ್ಲೆತಾ ನಿಂಡ ಧೈರ್ಯ ಎತ್ತ ಈಗ ವರ್ಷದ ಧೈರ್ಯ ಎದುರು ಉಂತಾಡೆ ಅವೇ. ವರ್ಚಿ ಬಿರಾವ್ ಕುಲ್ಲೆಂಕ. ಹಾ ಅಂದ್ ಎದುರು ಉಂತಾಡೆ ಉಂತುಂಡ ಧೈರ್ಯ ಅತ್ತ ಇಜ್ಜಿ ಬರ್ರಾಯ್. ಹಾ ಬಾರ ನಡು ತಂಪೋಲೆ ಕೈ ಬತ್ತಾವಾ. ಬಾಯ್. ಹಾ ಜಾಗ್ರತೆ ಮೆಲ್ಲನೆ ಪೋಲೆ. ಬಾಯ್ ಬಾಯ್. ಬೇಕರಿಡ್ದು ಸ್ವೀಟ್ ಕಂತೀರ್ ಕಾಜಾ ಡೆಂಡ. ತಿನ್ನು ನೀರಾವ ನೀಯಾವ. ಹ್ಞೂ ದವಶಾಗಿ ನೀರು ಕೋರು. ಹ್ಞೂ ಜೋಕುಲ್ ತುಲೆ ಕಂದವರ ಬೈಲ್ದ ಬಂಡಿಗೆ ಬಿದ್ದಣ್ಣಿ ಎನ್ನ ಮಾಮಿನ ಮೆಗ್ದಿನಿಲ್ಲ ಅಲ್ಪ ಅಲ್ಲು ಬಂಡಿಗೆ ಲೈದೆರ್ ಅಂಚ ವರ್ಷ ಬಿದ್ದಣ್ಣೆ ತೂದು ಲಿಶುಗ್ಲ ಲೊಕೆಜ್ಜಿ ಅಂಚ ಲಿಶುಲ ಪೋಂದುಲ್ಲೆ ವರ್ಷ ತೊಟ್ಟ ಉಂಡು ಅಲ್ಲ ಮುಲ್ ಇಂದ ದೊಡ್ಡನ ತೊಟ್ಟೆ ಇಂದ ವರ್ಷ ಬಚ್ಚಿರೆಗೆ ದೊಡ್ಡಮ್ಮನ್ ಬುಡ್ದು ಪೋಪಿನಾ. ಹೆಂಗ ದಾದ ಕನಪ್ಪ. ಚಿನ್ನ ಚೂರು ಮಿತ್ ಮಂತ್ ಬಲ್ಲ ಪೂ. ಹೆಂಗ ದಾದ ಕನಪ್ಪ. ಅಲ್ಲ ತುಳಸಿ ಕೊಯ್ದು ಪತ್ತೊಂದು ವರ್ಷ. ಬಾಯ್ ಲಿಚ್ಚು. Love you. ಹೆಂಗ್ ದಾದ ಕಣಪ್ಪಂಬೆ. ವರ್ಷ ಬಾಯ್. ಲಿಸು. ಬಾಯ್ ಬಾಯ್. ಚಿನಾಲ ಏನಾರು ವಾಚ್ ಕಟ್ಟಬಿಡು. ಎಕ್ಕಾಡ್ದಿಂಚ ಉಡ್ಡು ಬೇಕು. ಲಿಸು ಹೆಂಗ್ ಸಲಕನ. ಜಾಗ್ರತೆ, ಬಸ್ ಕೈ ಮತ್ತೆ ಪಿದೆ ಬಡ್ರ ಬಲ್ಲಿ ಕೇಂಡದ. ಹಾ, ಮನಿಪ್ಪನೆ ಕುಲ್ಲೋಡು ಅಣ್ಣಲೆ ಇರ್ಲಿ ಒಟ್ಟಿಗೆ. ಹಾ, ಪುಲಿ ಬಾಯ್. ಇಲ್ಲ ಬಲೆ. ಯಾ ಅಂದಾಗ ಬಸ್. ಬಡಾತನ. ಮನ್ಪೋಡು ಅವ ಪೂರ ಮನಸ್ಸು ಖಾಲಿ ಮನ್ಪೋಡು. ಇಚಿನ ಕಪ್ಪ ಕಡಪು ರುಚಿ ಬಕ್ಕನ. ಬಸ್ ಇಜ್ಜಿಗೆ ಪೊಯ್ ಇಲ್ಲಡೆ. ಬಸ್ ಇಜ್ಜಿಗೆ ಪೊಯ್ ಇಲ್ಲಡೆ. ಮಲ್ಲ ಪೊಯ್ ಪೊಯ್ ಮೇ. ಚಿನ್ನು ಗಾಡಿ ಕಂದೋಡ ಕೊಜಪ್ಪು ಪೋದೆ ಆಯ್ತು. ಬಸ್ ಇಜ್ಜ ಅಂದಿತ್ತೆ ಕಾತು ಕುಲ್ದು ಪದಡರೆತ್ತ. ನದ ಅನ್ಪುನಿದ್ದೆ ಬಸ್ ಇಜ್ಜಿಂಡ. ದರ್ಪುಂಡ ಒಂತ ಪೊರ್ತುಡು ಬತ್ತ ಜಿಂಡ ಇಲ್ಲಡೆ ಪೋಯಪ್ಪಿರಾ. ಇದು ಬೊರ್ಚಿ ಪೋಯಿ ದೊಂಬು ಗೇರ್ ಕುಲ್ಲುನ್ ಪೋಯ್. ದಾದ ಅನ್ಪುನು? ಹ, ಅವೇ ತಿಳಿಪಾರೆ. ವಾಶ್ರೂಮ್ ಇತ್ತು ಪೋ ಫಸ್ಟ್. ಭಾರಿ ಖುಷಿ. ಲೋಕ ಇಜ್ಜಿ ಆಯ್ಗ ಆತನ್ ಟೆನ್ಷನ್ ಆತನ್. ಬಸ್ ಇಜ್ಜಿ ಪಣ್ಣತೆ ಸತ್ಯ ಅಂದ ಆತಂಡು. ಬಸ್ ತೂದು ಭಾರಿ ಖುಷಿ ಅಣ್ಣ. ಬೋರ್ ಬೋರ್ ಆಪುಣತ. ಜೋಕುಲು ಇತ್ತದು, ಜೋಕುಲು ಇತ್ತದು. ಎಂಕೆ ಟೊಮೆಟೊಲ ನೀರುಳ್ಳಿಲ ಮುಲ್ ಕನರೆ ಪೋಯಲತ್ತ ಟೊಮೆಟೊ ಸಾರಿಗೆ. ಅಂಗಡಿ ಬಂದ್ಗೆ ಪಿರಾನೆ ಬೈದಲ್ಲ ಇತ್ತೆ. ನನ್ನ ಪೋದು ಒಂಜಿ ಕಾಲ್ ಕಮ್ಮಿ ಒಂಜಿ ಅನ್ನ ಪೋ ಕೊಜಪ್ಪು ಕನ. ನನ್ನ ಟೊಮೆಟೊ ಸಾರು ಏಪ ಅನ್ಪುನು ಕೊಜಪ್ಪು ಅನ್ಕ. ತಂಪಾಪುನು ಶೆಕೆ ಕೊಜಪ್ಪುಡು. ಜೀರಿಗೆ ಮುಂಚಿ ಪಾಡ್ದು ಉಪ್ಪು ಪಾಡ್ದು ಉಂಡ ಸೂಪರ್ದ ಒನಸಂಚೆ. ಕೊಟ್ಟೆ ಮುಲ್ಲು ಪರ್ನದನತ ಮೆಲ್ಲೆ ತಬುರುಂಡ. ಇನ್ನು ದೊಂಬುಗಿಜ್ಜಿದೆ ತಬುರು. ತುಂಡು ತಬೂರು. ಚಿಕ್ಕನು ಟೇಸ್ಟ್ ಉಂಡು. ಚಿಪ್ಪ ಚೀಪ ಸಡನ್ ಮುಗಲಾಂಡು ಒರಾನೆ ಮುಗಲಪ್ಪ. ಅಡ್ಪಲಕಾಯ್ತುಲಾಗ ಮರಟ್ಟು ಝೂಮ್ ಹಾಕದೆ. ಎಂಕ್ಲ ಗೊಂಬೆನ್ ಮಾತ ಅರ್ಧದ ಮೂಲ್ದೀತನ್ ನುಂಗರೆ. ಕೋಡೆ ತಿತ್ತು ಜಾಲ್ಡಿತ್ತನ್ ಅಲ್ಪ. ಇನಿ ಮೂಲ್ಕಂತದೀತನ್. ನೆಕ್ ಸಾಧಾರಣದ ದೊಂಬು ನಾಟುಜಿ. ನುಂಗುದಿಲ್ಲ. ಆ ಬೊಡ್ಡಿಗೆ ಎಂತು ನಾಟುಜಿ ಅತ್ತ. ಅಲ್ಲ, ಮುಸುಂಟು ತಿರ್ಗಾವದೆ. ಅವಿ ಎಲ್ ಕೆ ಜಿ ಡಿಪ್ನ ಕಂದಿನ ಪುರಲ್ದ ಜಾತ್ರೆದ. ಎಷ್ಟು ವರ್ಷ ಆಪುಂಡು ಈ ಸರ್ತಿ. ನೆಟ್ ಒಂಜಿ ಮಂಡ್ಯ ಅದ, ಒಂಜಿ ಹೆಚ್ಚಕ್ಕ ಕೊಡ್ತೀನಿ ಅದ. ಹೆಚ್ಚಕ್ಕ ಕೊಡ್ತೀನಿ ಅವ್ವ. ಅವು. ಒಂದು ಮಂಡ್ಯಗ ನಮ್ಮ ಪೋದಿತ್ತತ ಯು ಕೆ ಜಿದ ರಜೆಟ್. ದಿವ್ಯ ದೊಡ್ಡಮ್ಮ ನಡೆ ಅವಳು ಮೈಸೂರು ಚನ್ನಪಟ್ಟಣ ನಡೆ ಚನ್ನಪಟ್ಟಣ ದೆತ್ತೊಂದಿನಂತ ಈ ಗೊಂಬೆ. ಚಾಮುಂಡಿ ಬೆಟ್ಟ ಆಪುನ ಅದೇ. ಐಟ್ ಒಂಜಿ ಕಣ್ಣುಂಡು, ಒಂಜಿ ಕಣ್ಣು ಇಜ್ಜತ. ವರ್ಷದ ಇದ್ದೀನಿ ಯಾರತ್ತು ನೆನತ್ತಲ್ಲ ಇಜ್ಜಿ ಒಂಜಿ ಕಣ್ಣು ತುಲಿಗೆ. ಒಂದು ಹೆಚ್ಚಕ್ಕ 10 ವರ್ಷದ ಬರ್ಡೇ ಕೊಡ್ತೀನಿ ನಿಕ್. ಇಂದು ಅವು ಜಾತ್ರೆ. ಇಂಚ ಕೈಕಂಬಾಡ್ ಎಕ್ಸಿಬಿಷನ್ ಬತ್ತಿತ್ತು ನೌಲ್ದಿತ್ತು. ಇಂದು ಫೇವ್ರೇಟ್ ಇಂದು ನುಂಗರ ಮಸ್ತ್ ಟೈಮ್ ನುಂಗಿ ಇಜ್ಜಿ. ವರ್ಷನೊಕ್ಲು ಬರಂದ ಬೋರ್ ಬೋರ್ ಆಪುಣತ. ಅಂದ್. ಇಚ್ಚಿನ ಚೊರೆ ಪಾತೆರೋಂದಿಪ್ಪೆ ಕೈನ್ ಕುಯಿನ್ ಕೈನ್ ಕುಯಿನ್. ತಾ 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 ತಾ. ಎಂಕಲ್ನ ಚಾ ಮಾತ ಪರ್ದು ಯಾ ಮಲ್ಲಿಗೆದ ನೀರು ಮೈಪುಗಂದು ಬರ್ತೀನಿ. ಮೊಕ್ಕಲು ಬೈಜೆ ನಾನಲ್ಲ ಬರೊಂದುಲ್ಲೆರಿಗೆ. ಜೋಕುಲು ಇತ್ತು ಇತ್ತದ ಇಚ್ಚಿಂಡ ಊರು ಊರು ಆಪುನ ಇಲ್ಲದಿಲ್ಲ. ಈ ಬೋರ್ ಆಪುನ ಪಾತೆರೋಂದಿಪ್ಪೆ ವರ್ಷ. ಮಧ್ಯಾಹ್ನ ಮುಟ್ಟಲಿ ಇಪ್ಪು ಐತೆ. ಮಧ್ಯಾಹ್ನ ಬೊಕ್ಕ ವರ್ಷನ ಶುರು ಆಪುನ. ಅವು ಒಂದು ಅಲ್ಪ ಇತ್ತೆ ಸೈಕಲ್ ನೆಡ ಗೊಬ್ಬೋ ಒಂದು ಸೌಂಡ್ ಮಂತೊಂದಿಪ್ಪೆ ಇಜ್ಜಿನ. ಆಮೇಲೆ ಮೆಹಂದಿ ತೋಚುಡು ಮನೇಲಿಡು ಎಕ್ಕಾದಿಂಚ ಸೌಂಡ್ ಬಾಕ್ಸ್ ಇನ್ನದ. ಇತ್ತ ಗಾಳಿ ಬತ್ತು ನೀನು ಚೂರ್ಲ ಗಾಳಿ ಇಜ್ಜಾಂಡ್. ಇನಿ ಜೆಪ್ಪರ್ಲ ಒಂದು ಆತ ಬೆಚ್ಚ ಬೆಚ್ಚ ಉಂಡು ಸ್ಲ್ಯಾಪ್. ಕಜಿಪುಲ ಆತಜಿ ಮಧ್ಯಾಹ್ನ ಅಂಗಡಿದಾರ್ ಬಂದು ಬೊಕ್ಕ ಕೊಜಪ್ಕನಾರನ್ ಕಾಲ್ ಮನ್ಪುನಗಲ ಬೈಜೆರ್ ಅಕ್ಲೆ ಫಂಕ್ಷನ್ ಉಂಡಿಗೆ ಪೋದಿತ್ತೆ. ಅಂಚ ಎಂಕ್ಲೆಗಿತ್ತೆ ನನ ಆವೊಡು ಕಜಿಪು ಪರ್ಂದ್ ಕುಕ್ಕಿತ್ತಂಡ ಅಲ್ಪಲ ಕನಲೆ ಪಂಡೆ ಚಟ್ನಿ ಕಡೆಕ ಪಂದ್ ಕಂತಿರಿಡ ಒಂಜಿ ಚಟ್ನಿ ಮನ್ಪುಂಡು ಟೇಸ್ಟ್ದ ಕುಕ್ಕುದ ಚಟ್ನಿ ಶೋಕ ಆಪುಂಡು. ಆಂಡ ಮಧ್ಯಾಹ್ನ ಗೆಡ್ಡೆ ಆಪಿನಿ ರಾತ್ರೆಗ್ ಎತ್ ಪಂಡಲ ಆತೆ ಬೊಕ್ಕ ಬಡ ಆಪುಂಡು ನಾಡು ರಾತ್ರಿ ಕುಕ್ಕುದ ಕುಕ್ಕು ಚಟ್ನಿ ಪೂರ ಉಂಡ ಆಂಡಲ ಅವೇನೆ ಮಲ್ಪುಗ ಅಂತ. ಬೆಜಕಾಯಿ ಪಂದುದುಂಟು ಉಲ್ಲೆಗೆ ಅಮ್ಮ. ಓಲ್? ಎಲ್ಲೋ ಎಲ್ಲ ಆತುಂಡು. ಈ ಮರತ್ತಾನ ಅವೆಂತ ಎಕ್ಕುಚಿ ಈ ಮರಟ್ ಒಂಜಿ ಪೆಜಕಾಯಿ ಉಂಡು ಮಲ್ಲ ಮರ ಒಂಜಿ ಅವಳು ತಿರ್ತೆ ಅಂತ ಈ ಮರಟ್ ಪರ್ಂದದನ್ಗೆ ಅಂದು ಅಂದೆ ಒಂಜಿ ಆನೆ ಏಪಲ ತೂಪವೈತೆ ಅವಲ ಅಲ್ಪ ಉಂಡು ತಿರ್ತು ಅಲ್ಲಿ ಅಲ್ಪ ತಿರ್ತು ಒಂದು ಇಲ್ಲ ಕೈತಲ್ದ ನೆಟೆ ನೆಟ್ಲ ಮಸ್ತ್ ಆತು ನಾಡ ಮಲ್ಲ ಮರ ಈಗ ಸದಾನದ ದೋಂಟಿ ಮಾತ ಓಲೆ ಎಕ್ಕುಚಿ ಪೊಯ್ಸರ್ತಿಲ್ಲ ನೆಟ್ಟ ಆದಿತ್ತು ನಾಡ ಕೊಯ್ಯರೆನೆ ತಿಕ್ಕಿಜಿ ಒಂಜಿ ಪತ್ತು ತಿಕ್ಕಂಡು ಲಾಸ್ಟ್ಗೆ ಓ ಮಲ್ಲ ಮರ ಏನಿರ್ದ ಹತ್ರ ಈಗ ದೋಂಟಿ ಎಕ್ಕುಚಿ. ಆಯ್ತು ಆ ಸೈಡ್ the ಮರಟ್ಲ ಆತುಂಡು. ರಿಕ್ಷಾ ಬತ್ತನ್ ಮಕ್ಕಳು ಬತ್ತೇರ ರಿಚು ಹಾಯ್ ಅಲ್ಲ ಚಿನ್ನು ದೆತ್ತೋನು ಚಿನ್ನು. ತೂರೆ ಮಧ್ಯಾಹ್ನನೇ ಬಾರಿ ಬಂಗಾಡು ಉಂತೀನಿ. ಎಲ್ಲ ಪುರ್ಕಟ್ಟಲು ಕಿಂಡರ್ ಜಾಯ್ ತಿನ್ನಾರೆ. ಕಿಂಡರ್ ಜಾಯ್. ಕುಕ್ಕಿಜ್ಜಾನೆ ಚಟ್ನಿಗೆ ಎಬ್ಬೊಬ್ಬ ಕಿಂಜನ ತುರೆ ಎಬ್ಬ ಬೊರ್ಚಪ್ಪ ಕೋಡೆ ತಾವು ತಿನ್ನಿ ತುರೆ ಎಂಚೆತ್ತೇನೆ ಜರ್ನಿ ಎಂಚೆತ್ತೇನೆ. ಬಚ್ಚಿನ. ಅತ ಆತ ಅರ್ಜೆಂಟ್ ದಾನೆ ಇಂಚಿ ತಿರ್ಗ್ ದಾತಿಕ್ಕನ್ ಕಿಂಡರ್ ಜಾಯ್ಡ್ ಫಿಂಗರ್ ರಿಂಗ ಅತ್ತಮ್ಮೆ ಏಮೇಟ್ ಬಲ್ಲ ಖುಷಿ ಮಂಡಿ ಪೋತು ರಜೆ ಟೋಡೆಲ್ಲ ಪೋರೆಜ್ಜಿ ದೂರೆಲ್ಲ ಪೋರೆಜ್ಜಿನ್ ಮಂಡೆ ಹೆಚ್ಚೆತ್ತಂಡು ರಜೆತ್ತ ಫಸ್ಟ್ ಟ್ರಿಪ್ ಬಂಡಿದ ಒನಸ್ ಗೊತ್ತಾ ದೊಡ್ಡ ದೊಡ್ಡ ಮಾಮಿ ಅಜ್ಜರ್ ಮತ್ತು ಹುಷಾರ್ಲೇರ ಖುಷಿ ಆಯ್ತಾ ಲಿಶುಗ್ಲ ಖುಷಿ ಆಯ್ತಾ ಬರ್ನಗ ರಷ್ಯಾ ಬಣ್ಣಗ ಫುಲ್ ರಶ್ ಬಸ್. ರಾಜನಕುಲ ಪತ್ತು ಕಟ್ಟದ ಕೊರಿಯ. ರಡ್ಡು ಅವೆಲ್ಲ ಅಲ್ಪ ಬಂಡಿದಲ್ಪ ಕಟ್ಪರೆಗೆ ರಡ್ಡು ಕಾಂಚನೆ ತಾಂಕರೆಗೆ. ಬೆಗಾರ್ದು ಅಂಟು ಕಟ್ಟದ ಪೋ ಮೀಲ ನನ್ನ ಫಸ್ಟ್ ಒಬ್ಬನ ಯಾವ ವರ್ಷ ಮೀಲ ಲೇಟ್ ಆಂಡ ಆಚೆ ಗಂಟೆ ಕರೀದನ್ ಮೀಲ. 6:30 ನೀರು ಬೆಚ್ಚ. ಓಕೆ ಫ್ರೆಂಡ್ಸ್, ಇಂತ ಈ ವ್ಲಾಗ್ ನೀಟಾಗಿ ಎಂಡ್ ಮನ್ಪೆ ಕಜಿಪ್ಪಗು ತುರೆ ಕಂದೇರು ಕುಕ್ಕಿಜ್ಜಿಗೆ ಕುಕ್ಕು ಬರ್ಪುಜ್ಜಿಗೆ ಪುಳಿ ಕುಕ್ಕು ಬರ್ಪುನ್ಗೆ ಬತ್ತನಲ್ಲ ಅಂಚ ತುರೆ ಕಂದೇರು ತೂಡ್ದಾದ ಮನ್ಪುನು ಒಂದು ಕೋಡೆ ತೌತೆ ತಿಂದಿನಿ ತುರೆ ಸೇರುಜಿ ಜೋಕ್ಲೆಗೆ ಎಂತ ಸೇರುಜಿ ಅದ ನಿಕ್ಲಾಂಡಲ ಆಮ್ಲೆಟ್ ಮನ್ಪರೆ ಎಂಕಿನ ವೆಜ್ ಆತ ಗುರುವಾರ ತೂಕದ ಅದಾಣಲ ಒಂಜಿ ಯಾವಡತೆ ಮನಸ್ಸಿಗೆ. ಓಕೆ ಫ್ರೆಂಡ್ಸ್, ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದಲ್ಲೇ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ.